ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. ಇನಿ ಕಾಂಡೆ ಯಾನ್ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಚಾಪುರ ಆಂಡ್. ಚಾಪುರ ಆದಿತ್ತೆ ಎಂಕಲ್ನ ಮೇನ್ ಬೇಲೆಗ್ ಪಿದಡ್ದ. ಮೇನ್ ಬೇಲೆ ದಾದ ಪಂಡ ಉಂದೆ ಕೊಡಪಾನತುಲೆ ನೀರು ಕಂಡ್ರೆ. ಇಶಾನ್ಲೊಲ್ಲೆ ನೀರು ಒಂಚೂರು ಹೆಲ್ಪ್ ಆಪುಂಡು ಆಯೆಲ ನೀರು ಬರ್ಪೆರೆ ಇತ್ತೆ ಪತೊಂದು ಬರ್ರೆ. ಚಕುಲು ನೀರು ಪತ್ತೊಂದು ಬರ್ಪ ಇತ್ತೆ. ಸೊ ಫೈನಲಿ ಎಂಕಲ ಇನ್ನಿತ ನೀರಾಂಡ್. ಇನಿ ನೀರು ಪತ್ತೊಂದು ಬತ್ತುದು ಮುಗಿಂಡು. ಸಾಕಾಪುಂಡು ವರ ನೀರು ಪತ್ತೊಂದು ಬನ್ನಗ. ಸಾಕ್ ತೋಜುಂಡು. ಇತ್ತೆ ನೀರು ಕಂತೆ ಇನಿತಾಂಡ್ ನನ ಎಲ್ಲೆದ. ನೀರ್ದ ಬೇಲೆ ಒರ ತಾಂಡ ಕಾಂಡೆ ತೆಲಿನ ಒಂತೆ ಬೇಲೆ ಆಯಿಲೆಕ್ಕ. ಅಂಚ ನೀರು ಪೂರ ಕಂತುದಾಂಡ್. ನನ ಅಟಿಲ್ ಮಲ್ಪರೆ ಕುಂಟಾರ್ದೆರ ಪೂರ ಅವು ಪೂರ ಬೊಕ್ಕ ಆಪುಂಡು ನಿಧಾನೊಡು. ಉಂದೊಂಜಿ ಮಲ್ಲ ಬೇಲೆ ಬೇಗ ಆವೊಡಿತ್ತುಂಡು ವಾಂಡ್ ದಿಂಬೊಡು ದುಂಬು. ಯಾನ್ ಕಂಡೆಡ್ ಬೊಕ್ಕ ವ್ಲಾಗ್ ಶುರು ಮಲ್ತಿನ ಇಜ್ಜಿ. ಇಶಾನ್ ಇತ್ತೆ ಪಾತೆರ್ದ್ ಕುದೊಂದಿನಿ ವಿಡಿಯೋ ಮಲ್ಪೊಡು ಪಂದ್ ನೆನಪೇ ಆತಿನ ಇಜ್ಜಿ. ಆಂಡ ಎಂಕ್ ಇನಿತ ಕಮೆಂಟ್ ಒಂಜಿ ಕಮೆಂಟ್ ಬೈದಿತ್ತುಂಡು ಶ್ರೇಯಸ್ ನಾಯ್ಕ್ ಪಂದ್. ಸ್ಪೈಸಿ ಚಾಲೆಂಜ್ ಮಲ್ಪುಲೆ ಬೊಕ್ಕ ಇತ್ತೆ ಇಚ್ಕಿ ಬನ್ನ ಮುಟ್ಟ ವ್ಲಾಗ್ ಮಲ್ಪುಲೆ ಪಂದ್ ಸ್ಪೈಸಿ ಚಾಲೆಂಜ್ ದ. ಅಂಚ ಶೋರ್ ಯಾನ್ ಮಲ್ಪುವೆ, ಗ್ಯಾರಂಟಿ ಮಲ್ಪುವೆ. ಆಂಡ ಇತ್ತೆದ ಕಂಡೀಷನ್ ಏನ್ ಮಲ್ಪರೆ ಬಿಲ್ಕುಲ್ ಆವಂದ್ ಎಂಕ್. ದಾಯೆಗ್ ಪಂಡ ಇತ್ತೆ ಮಸ್ತ್ ಸೆಕೆ ಉಂಡು ಮೂಲು. ಅಂಚ ಸ್ಪೈಸಿ ತಿಂಡ ಬೊಕ್ಕ ನಮ್ಮ ಮಿತ್ತ್. ದಾಯೆಗ್ ಪಂಡ ಎಂಕ್ ಚೂರು ಹೆಲ್ತ್ ಪ್ರಾಬ್ಲಮ್ ಉಂಡು. ಸ್ಪೈಸಿ ತಿನ್ಪೇನ್ ಯಾನ್ ಒಂಚೂರು ರಡ್ಡ್ ಚೂರು ಒಂತೆ ದಿನ ಬರ್ಸ ಬರಡ್, ಬರ್ಸ ಬತ್ತಿನ ಗ್ಯಾರಂಟಿ ಯಾನ್ ಚಾಲೆಂಜ್ ಅಕ್ಸೆಪ್ಟ್ ಮಲ್ಪುವೆ. ಇತ್ತೆ ಎಂಕ್ ಮಸ್ತ್ ಪೋಡಿಗೆ ಆಪುಂಡು. ದಾಯೆಗ್ ಪಂಡ ಸ್ಪೈಸಿ ತಿಂದು ಹೆಚ್ಚಿಗೆ ಬನ್ನ ಮುಟ್ಟ ತಿನ್ಪಿನ ಪಂಡ ಒಂಚೂರು ಪೋಡಿಗೆನೆ ಆವೊಂದುಂಡು. ಆಂಡ ಈರ್ ಪನ್ನೆ ಚಾಲೆಂಜ್ ಯಾನ್ ಗೆತೊನುವೆ. ಖಂಡಿತ ಮಲ್ಪುವೆನ್. ಆಂಡ ಒಂತೆ ದಿನ ಕಾಪೊಡಾಪುಂಡು. ಇತ್ತೆ ಮಸ್ತ್ ಪಂಡ ಮಸ್ತ್ ಸೆಕೆ ಉಂಡು ಊರುಡು. ಬೊಕ್ಕ ಎಂಕ್ ಒಂಚೂರು ನೀರ್ದ ಪ್ರಾಬ್ಲಮ್ಲ ಉಂಡು. ಅಂಚ ಇಪ್ಪುನಗ ಯಾನ್ ಸ್ಪೈಸಿ ಚಾಲೆಂಜ್ ಮಲ್ತುದು ತಿಕ್ಕು ಬೂರ್ರೆ ಅವೊಂಜಿ ಚಾನ್ಸ್ ಗೆತೊನುಜಿ. ಅಂಚದ ಯಾನ್ ಸ್ಪೈಸಿ ಚಾಲೆಂಜ್ ಗ್ಯಾರಂಟಿ ಮಲ್ಪೆ ಮಲ್ಪೆನೆ. ಆಂಡ ಒಂತೆ ದಿನ ಬೋಡಾಪುಂಡು ಎಂಕ್ ಒಂಚೂರು ಚೂರು ಕೋಲ್ಡ್ ಆವೊಡು. ಇತ್ತೆ ಮಸ್ತ್ ಹೀಟ್ ಉಂಡು. ಸೆಕೆ ತಡೆವರೆ ಆಪುಜಿ ಆತ್ ಜೋರು ಉಂಡು. ಬರ್ಸ ಬರಡ್ ಖಂಡಿತ ಯಾನ್ ಈರ್ ಮಲ್ದಿನ ಕಮೆಂಟಿಗ್ ಖಂಡಿತ ಯಾನ್ ವ್ಲಾಗ್ ಮಲ್ಪುವೆ ಸ್ಪೈಸಿ ಚಾಲೆಂಜ್ ದ. ಓಕೆ, ಬೇಜಾರ್ ಮಲ್ಪೊಡ್ಚಿ. ಬೊಕ ಇಶಾನ್ಲ ಇತ್ತೆ ಪೋಯಿನಾತೆ. ಪೋದು ಒಂಜಿ 10 ನಿಮಿಷ ಆಂಡ್. ಆಯೆಲ ಪೋಯೆ. ಬೊಕ್ಕ ಆಯಗ್ ಎಲ್ಲೆಲ ಕ್ಲಾಸ್ ಉಂಡು. ಕ್ಲಾಸ್ ಮಿಸ್ ಆಪುಂಡು. ಇನಿತ ಕ್ಲಾಸ್ ಮಿಸ್ ಆಂಡ್. ಆಯೆ ಪೋಯಿದಿನ ಕೆಲಸನೆ ಆಜಿ ಎಂಕಲ್ನ ಇನಿ. ಎಂಕಲೆಗ್ ಒಂಚೂರು ಆಧಾರ್ ಕಾರ್ಡ್ ದ ಮಿತ್ತ್ ಕೆಲಸ ಇತ್ತುಂಡು. ಅವು ಆಯಿಜಿ. ಅಂಚದ ಇನಿ ಪೊಕ್ಕಡೆ ರಜೆ ಪಾಡೊಡಾಂಡ್. ಅಂಚ ನೆಕ್ಸ್ಟ್ ಏಪಲ ಬರುವೆ. ಅದಗ ಒಂತೆ ಬರ್ಸ ಮಿನಿ ಬೈದಿತ್ತುಂಡ ಗ್ಯಾರಂಟಿ ಯಾನ್ ಚಾಲೆಂಜ್ ಅಕ್ಸೆಪ್ಟ್ ಮಲ್ಪುವೆ. ಮಲ್ದೆ ಆಂಡ ಯಾನ್ ಇತ್ತೆ ವಿಡಿಯೋ ಮಲ್ಪರೆ ಪೋವೊಂದಿಜ್ಜಿ. ಒಂತೆ ದಿನ ಪೋವಡ್ ಅದಗ ಖಂಡಿತ ಮಲ್ಪುವೆನ್. ಯಾನ್ ಮರಣಿ ಕರಂಡೆ ಕೊಯ್ಯೊಂದು ಬೈದಿತ್ತತೆ. ಕರಂಡೆ ಕೊಯ್ಯೊಂದು ಬೈದಿನತ್ತ ಯಾನ್ ಉಪ್ಪಡ್ ಪಾಡಿಯೆ. ಎಂಕ್ ಒಂಜಿ ಕಮೆಂಟ್ಲ ಬೈದಿತ್ತಿನಿ ಉಪ್ಪಡ್ ಪಾಡ್ಲೆ ಪಂದ್. ಯಾನ್ಲ ಉಪ್ಪಡ್ ಪಾಡಿಯೆ. ಕರಂಡೆ ಪಂಡ ಎಂಕ್ ಎನ್ನ ಅಜ್ಜಿನ ನೆನಪಾಪುಂಡು. ಎನ್ನ ಪೊಪ್ಪನ ಅಮ್ಮನ. ಎಂಕಲೆ ರಜೆತ ಟೈಮುಡು ಎಂಕುಲು ಪೊಪ್ಪನ ಇಲ್ಲಗ್ ಪೋನಗ ಎಂಕುಲು ಇತ್ತಿನ ಅಮ್ಮನ ಇಲ್ಲಡ್. ಅಡೆ ಪೋನಗ ಎಂಕಲೆ ಕರಂಡೆ ಕೊಯ್ಯರೆ ಪನೊಂದಿತ್ತೆರ್. ಕರಂಡೆದ ಪುಳಿಲ ಮಲ್ತೊಂದಿತ್ತೆರ್. ಎಂಕುಲು ಕರಂಡೆ ಕೊಯ್ಯರೆ ಪೂರ ಪೋವೊಂದಿತ್ತ. ಸೊ ಮಸ್ತ್ ನೆನಪುಂಡು. ಅಂಚನೆ ಯಾನ್ ಇನಿ ಇತ್ತೆ ಕರಂಡೆದ ಉಪ್ಪಡ್ ಪಾಡ್ದೆ. ಉಪ್ಪಡ್ನ್ ಎಂಚ ಪಾಡ್ದೆ ಪಂದ್ ನಿಕುಲು ತೂವೊಂದು ಬಲೆ. ಕರಂಡೆ ಪಂಡ ಉಂದೆ ಕೆಲವೆರೆಗ್ ಗೊತ್ತಿಜ್ಜಂದಾಂಡ ಯಾನ್ ಅಕಲೆಗ್ ಪನ್ನಿ ಹೆಚ್ಚಿನಕಲೆಗ್ ಗೊತ್ತಿಪ್ಪುಂಡು. ನಮನ ಊರುಡು ಇತ್ತಿನಕಲೆ ಹೆಚ್ಚಿನಕಲೆಗ್ ಗೊತ್ತುಂಡು ಕರಂಡೆ ಪಂಡ ದಾದ ಪಂದ್. ಉಂದೆನ್ ಕೊಯ್ದು ಉಪ್ಪುಡು ಪಾಡೊಡು ಒಂತೆ ಕುಂಟುಡು ಒರೆಸುದು ಉಪ್ಪುಡು ಪಾಡೊಡು ಉಂದೆನ್. ಬೊಕ್ಕ ಉಂದು ಒಂಜಿ ರಡ್ಡ್ ಮೂಜಿ ದಿನ ಸರಿ ಉಪ್ಪುಡು ಚರಂಡಿ ಬೊಕ್ಕ ಉಪ್ಪಡ್ ಪಾಡ್ರೆಗ್ ಉಂದೆನ್. ನಮನ ಊರುಡು ಮಸ್ತ್ ಉಪ್ಪುಂಡು ಉಂದು. ಆಂಡ ಕೆಲವು ಒಂತೆ ಲತ್ತುಂಡು ಅಂಚಾದ್ ಯಾನ್ ಒಂತೆನೆ ಕೊಯ್ಯೊಂದು ಬೈದೆ. ಒಂಜಿ ಕಪ್ ದಾತ್ ಆತುಂಡು ಕರಂಡೆನ್. ಚರಂಡಿ ಬೊಕ್ಕ ಮಸ್ತ್ ಕಮ್ಮಿ ಆಪುಂಡು. ಉಂದೆನ್ ಒಂಚೂರು ಕುಂಟುಡು ಒಚ್ಚಿದ್ ಏನಾಲ ಕಜವು ಏನಾಲ ಇತ್ತ್ಂಡ ಕ್ಲೀನ್ ಮಲ್ತುದು ಉಪ್ಪುಡು ಪಾಡ್ರೆ ರೆಡಿ ಮಲ್ಪುಲೆ. ಮಸ್ತ್ ಪುಳಿ ಉಂಡು. ಉಂದು ಬಂಗುಡೆ ಮೀನುಗ್ ಅರೆಪುಗ್ ಪಾಡುವ ನಮ್ಮ ಪುಳಿ ನೆತ್ತ ಉಲಯಿದ ಬಿತ್ತ್ ಗೆತ್ತುದು ಬಾರಿ ರುಚಿ ಆಪುಂಡು. ಬೊಕ ಪರ್ಂದಿ ಬೊಕ ಮಸ್ತ್ ತೀಪೆ ಇಪ್ಪುಂಡು. ಇತ್ತೆಲ ಒಂಜಿ ಯಾನ್ ಪ್ಲಾಸ್ಟಿಕ್ ದಾನೆ ಡಬ್ಬ ದೆತೊಂದೆನ್ ಐಕ್ ಉಪ್ಪುಡು ಪಾಡ್ರೆಗ್. ನೆಕ್ಕ್ ಒಂತೆ ಕರಂಡೆ ಪಾಡುವೆ ತಿರ್ತ್. ಅರ್ಧದಾತ್ ನೆತ್ತ ಕರಂಡೆ ಪಾಡೊನ್ವೆ. ಬೊಕ ಒಂತೆ ಉಪ್ಪು ಪಾಡ್ದ್ ಕರಂಡೆ ಪಾಡ್ದ್ ಉಪ್ಪು ಪಾಡ್ದ್ ದೀಪಿನಿ. ದಿನೋಲ ಅವು ಬೋಟಲ್ ನ್ ಬೊಕ ಬಾಯಿ ಮುಚ್ಚಿದ್ ಬೊಕ ಒಂತೆ ಕುರ್ಕು ದೀಲೆ ಪಂಡ ಉಪ್ಪು ಸರಿಯಾದ್ ಮಿಕ್ಸ್ ಆವೊಡು ಕೊಡಿಗಡಲ ಪೂರ ಕರಂಡೆಗ್ಲ ಉಪ್ಪು ಒಯ್ತೊನೊಡು ಐಕಾದ್. ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ಯಾನ್. ಕುಡ ಒರಿದಿನ ಕರಂಡೆನ್ ಪಾಡ್ದ್ ಉಪ್ಪು ಪಾಡ್ದ್ ಬಾಯಿ ಮುಚ್ಚೊಡು. ಬಾಯಿ ಮುಚ್ಚಿದ ದೀದ್ ದಿನೋಲ ಒಂಜಿ ಎಲ್ಯೆಡ್ಮ ದಿನ ದೀಪಡ ನಮ ದಿನೋಲ ಅವೆನೊರ ಕುರ್ಕುದು ದಿಲೆ ಪಂಡ ನಮ ಚೂರು ಪಾಡ್ದಿನತೆ ಜಾಸ್ತಿ ಪಾಡ್ದಿನಂಡ ಕೈಟ್ ಇಂಚ ಮಿಕ್ಸ್ ಮಲ್ಪರೆಲ ಆಪುಂಡು ಇಂಚ ಮಲ್ತುದು ಚೆಂಡಾದ್ ಗೆತೊಂಗ ತುಲೆನ್ ಕರಂಡೆ ಉಪ್ಪುಡು ಪಾಡ್ದಿತ್ತತೆ ಎಂಚಾತುಂಡು ತುಲೆ ಚೆಂಟುದುಂಡು ಲಾಯ್ಕ್ ಸಾಸಿಮೆ ಒಂಜಿ ಮೂಜಿ ಸ್ಪೂನ್ ದಾತ್ ಒಂಜಿ ಅರ್ಧ ಸ್ಪೂನ್ ಓಮ ಬೊಕ್ಕ ಒಂಜಿ ಪತ್ತ್ ಪದಿನೈನ್ ಉಂದು ಎಡ್ಡೆ ಮುಂಚಿ ಚೂರು ಮಂಜೊಲು ಇಂಗ್ ಬೊಕ್ಕ ಮುಂಚಿ ಮುಂಚಿ ಬುಡ್ದು ಬೊಕ್ಕದ ಪೂರ ಸಾಮಾನ್ ಪಜ್ಜಿ ಮುಂಚಿ ಒಂಜಿ ಪೊದ್ದಿನ ಪಾಡೊಂದುಲ್ಲೆ ಎಣ್ಣೆಗ್ ಪೊತ್ತುದು ಪಾಡೊಂದುಲ್ಲೆ ಅವು ಪೊತ್ತಿನ ಮುಂಚಿದ ಉಂದು ಎಂಕ್ ಎಡ್ಡೆ ಆಪುಂಡು ಪಾಡುದು ಐಕೋಸ್ಕರ ಯಾನ್ ಪಾಡುನು ನಿಕಲೆ ಪಜ್ಜಿ ಮುಂಚಿ ದೆಂಬುಡು ದೀದ್ ಪಾಡೊಲಿ ಉಂದು ಸಾಮಾನ್ ಪೂರ ದೆಂಬುಡು ದೀತಿನ ಇತ್ತೆ ಮಾತೆನ್ನ ಒಟ್ಟುಡು ಯಾನ್ ಉಂದೆನ್ ಗ್ರೈಂಡ್ ಮಲ್ಪುನು ಮುಂಚಿ ಬೊಕ ಸಾಮಾನ್ ಪೂರಲ ಒಟ್ಟು ಇಂಗ್ ಪಾಡುದು ಯಾನ್ ಬೆಚ್ಚ ಚಪ್ಪೆ ಆತಿನ ನೀರು ಉಪ್ಪು ನೀರ್ಲ ಪಾಡೊಲಿ ಉಪ್ಪು ನೀರು ಪಾಡೊಂದಿಜ್ಜಿ ಯಾನ್ ಉಪ್ಪು ಪಾಡ್ದಿಂಡ ಒಂಜಾತ್ ಉಪ್ಪು ಪಾಡ್ದಿಜ್ಜಿ ಯಾನ್ ಏತ್ ಬೋಡು ಕರಂಡೆಗ್ ಆತೆ ಉಪ್ಪು ನೈಟ್ ಉಪ್ಪು ನೀರು ಜಾಸ್ತಿ ಇಜ್ಜಿ ಅಂಚಾದ್ ಯಾನ್ ಬೆಚ್ಚ ಚಪ್ಪೆ ದುಮ್ನಂದ ನೀರು ಬೆಚ್ಚ ಚಪ್ಪೆ ನೀರ್ನ್ ಉಂದು ಗ್ಲಾಸ್ಡ್ ನೀರು ಉಂಡತೆ ಉಂದು ಬೆಚ್ಚ ಚಪ್ಪೆ ಆತಿನ ನೀರು ದುಮ್ನಾನಿದ ನೀರು ಉಂದು ಬೆಚ್ಚ ಚಪ್ಪೆ ಆತಿನ ಚೊಂಬುಡು ಇತ್ತಿನ ಗ್ಲಾಸ್ ಮೈತ್ ಗೆತೊಂದಿನಿ ಯಾನ್ ಉಪ್ಪು ಪಾಡ್ದಿನ ಸರಿ ಉಂಡು ಇಜ್ಜಿಂದಾಂಡ ಎಂಡ ಒಂಜಿ ಅರ್ಧ ಗ್ಲಾಸ್ ಆತ್ ಉಪ್ಪು ನೀರು ಉಂಡು ನಮ ಕರಂಡೆ ಚೆರಂಟರೆ ಪಾಡ್ದಿನ ಇಟ್ಟು ಒರಿದಿನ ಉಪ್ಪು ನೀರು ಅವೆನ್ ಬೊಕ್ಕ ಲಾಸ್ಟ್ಗ್ ಯೂಸ್ ಮಲ್ಪುವೆ ಅಂಚಾದ್ ಯಾನ್ ಉಂದು ನೀರು ಪಾಡೊಂದುಲ್ಲೆ ಉಪ್ಪು ಕಮ್ಮಿ ಇತ್ತ್ಂಡ ಮಾತ್ರ ಉಪ್ಪು ನೀರು ಯೂಸ್ ಮಲ್ಪೊಡು ಇಜ್ಜಿಂದಾಂಡ ಮಲ್ಪುನು ಬೊಡ್ಚಿ ಇತ್ತೆ ಪೂರ ಎನ್ನ ಮಿಕ್ಸಿ ಜಾರ್ ಪಾಡ್ದೆ ಉಂದೆನ್ ಇತ್ತೆ ಗ್ರೈಂಡ್ ಮಲ್ತುದು ಗೆತೊನುವೆ ಯಾನ್ ಇಂಚ ಫಸ್ಟ್ ಒರ ಪೊಡಿ ಮಲ್ತೊನ್ನೆ ಐಡ್ ಬೊಕ್ಕ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು ಇಂಚ ಪೊಡಿ ಇಪ್ಪೊಡು ಐಡ್ದ್ ಬೊಕ್ಕ ಗ್ರೈಂಡ್ ಮಲ್ತುಂಡ ಲಾಯ್ಕ್ ಪೇಸ್ಟ್ ಆಪುಂಡು ಪೊಡಿ ಆವೊಡು ದುಂಬೆ ನಮ ನೀರು ಪಾಡ್ಂಡ ಸರಿಯಾದ್ ಪೇಸ್ಟ್ ಆಪುಜಿ ರೆಡಿ ಆತುಂಡು ತುಲೆ ಉಪ್ಪಡ್ದ ಅರೆಪು ಉಂದು ರೆಡಿ ಆತಿನ ಅರೆಪು ಯಾನ್ ಒಂಜಿ ಬೌಲುಗು ಪಾಡುವೆ ಯಾನ್ ಈತ್ ಸಣ್ಣ ಆಂಡ ಯಾವು ಚೆರಂಟು ದಿನ ಕರಂಡೆಲ ತೂಲೆ ಏತ್ ಶೋಕು ಚೆರಂಟುದುಂಡು ತೂಲೆ ಉಪ್ಪುಲ ಬಾರಿ ಕೊಡಕ್ಕೆನ ಅದು ಲಾಯ್ಕ್ ಉಂಡು ಜಾಸ್ತಿ ಅದು ಉಪ್ಪುಲ ಪಾಡ್ರೆ ಬಲ್ಲಿ ಎಡ್ಡೆತ್ತು ಉಪ್ಪು ಜಾಸ್ತಿ ತಿಂಡಲ ಏತ್ ಬೋಡು ಆತೆ ಪಾಡೊಡು ಇತ್ತೆ ಉಂದೆನ್ ಯಾನ್ ಕಡಿದಿತ್ತಿನ ಅರೆಪುಗ್ ಪಾಡೊಂದುಲ್ಲೆ ಉಂದೆನ್ ನೀರು ಪೂರ ಅರ್ತುದು ಕಸದಲ ಇತ್ತ್ಂಡ ಅವೆನ್ ಗೆತ್ತೊನ್ಲೆ ನಿಕುಲು ಕರಂಡೆದ ಕಡೆ ಇಪ್ಪುಂಡು ನಮ ಉಪ್ಪುಗು ಪಾಡ್ನಗ ಒಂಚೇನಲ ಕಸ ಇತ್ತ್ಂಡ ದೆತ್ತುದು ಕ್ಲೀನ್ ಮಲ್ತುದು ನೆಕ್ ಪಾಡೊನ್ಲೆ ಉಪ್ಪಡ್ ರೆಡಿ ಆಂಡ್ ಜಾಸ್ತಿ ಟೈಮೇ ಬೊಡ್ಚಿ ನೆಕ್ ತುಲೆ ಉಂದು ಉಪ್ಪಡ್ ನೆಕ್ಸ್ಟ್ ಡೇ ತೋಜಾವೊಂದುಲ್ಲೆ ನಿಕಲೆಗ್ ನೆಕ್ಸ್ಟ್ ಡೇ ಉಂದು ಒಂತೆ ಮಸಾಲ ಲಾಯ್ಕ್ ಅರೆಪು ಒಯ್ತೊಂದಿಪ್ಪುಂಡು ಉಂದು ಕರಂಡೆ ಅಂಚ ಆನಿ ಆನಿ ನಮ್ಮ ಭರಣಿಗ್ ಜಿಂಜ ದಿವರ ಬಲ್ಲಿ ಓಲ ಬಾಜನಗ್ ಪಾಡ್ದು ಬಾಯಿ ಮುಚ್ಚಿ ದೀಲೆ ನೆಕ್ಸ್ಟ್ ಡೇ ಅವೆನ್ ಓಲ ಭರಣಿಗ್ ಕುಪ್ಪಿಗ್ ಬಾಟ್ಲಿಗ್ ಒಯ್ಕ್ಲ ನಿಕ್ಲೆ ಪಾಡ್ರುಂಡು ಪಾಡೊನೊಲಿ ಇತ್ತೆ ಉಪ್ಪಡ್ ರೆಡಿ ಆತುಂಡು ಬೊಕ ಒಂಜಿ ಎಲ್ಯೆಡ್ಮ ದಿನ ಬುಡ್ದು ತಿನೊಡು ಆನಿ ಆನಿ ತಿಂಡ್ರೆಲ ಬಲ್ಲಿ ಆತ್ ಎಡ್ಡೆ ಆಪುಜಿ ಬೊಕ ಮಸ್ತ್ ಘಾಟ್ ಇಪ್ಪುಂಡು ಖಾರ ಜಾಸ್ತಿ ಇಪ್ಪುಂಡು ಒಂತೆ ಒಂಜಿ ವಾರ ಬುಡ್ದು ಉಂದೆನ್ ಯೂಸ್ ಮಲ್ಪೊಲಿ ಮರಿಯಲಕ್ಲ ದೀವೊಲಿ ಮಸ್ತ್ ಟೈಮ್ಲ ಉಂದು ಒರಿ ಉಂಡು ದಾಲ ಹಾಲಾಪುಜಿ ಕರ್ಣದ ಉಪ್ಪಡ್ ಎಂಚ ಪಾಡ್ದಿನ ಪಂದ್ ತೂವೊಂದು ಬತ್ತರದಂತೆ ಅವು ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನೆ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ ಅಂಚನೆ ಎಂಕ್ ಸ್ಪೈಸಿ ಚಾಲೆಂಜ್ಗ್ ಉಂದಾಂಡಲ ಒಂಚೂರು ಆವು ತೋಜುಂಡು ಪಂಡ ಉಪ್ಪಡ್ ಪಂಡ ಎಂಕ್ ಮಸ್ತ್ ಇಷ್ಟ ಆಂಡ ಯಾನ್ ದುಂಬುದಲೆಕ ಉಪ್ಪಡ್ ತಿನ್ಪುಜಿ ಚೂರು ಎಂಕ್ ಪಂಡ ಬೇಗ ಬಾಡಿ ಹೀಟ್ ಆಪುಂಡು ಅಂಚಾದ್ ಚೂರು ಕಮ್ಮಿ ಯಾನ್ ತಿನ್ಪಿನಿ ಆಂಡಲ ಉಂದೊಂಜಿ ಚಾಲೆಂಜ್ಗ್ ಯಾನ್ ಆಕ್ಸೆಪ್ಟ್ ಮಲ್ಪೊಲಿ ಅಂಚ ಇತ್ತೆ ಉಪ್ಪಡ್ ಎಂಚ ಆತುಂಡು ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ನಿಕ್ಲೆಗ್ ಇಷ್ಟ ಒಂಜಿ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಓಕೆ ಬಾಯ್.